ಶ್ರೀ ಪುರುಷೋತ್ತಮ ಭಂಡಾರಿ, ಶ್ರೀ ಸಂತೋಷ್ ಶೆಟ್ಟಿ, ಆಟಿದ ಮದಿಪುಂದರೆಯವರು ಶ್ರೀ ವಿಜಯ್ ಎಂ ಶೆಟ್ಟಿ ದೈವಾರಾಧನೆಯಿಂದ ಚಿಂತಾರ್ಯ ಟಿವಿ ಕಾರ್ಯಕ್ರಮದ ನಿರ್ವಹಣೆಯಾದ ಶ್ರೀಯುತ ವಿಜೇತಾ ಎಂ ಶೆಟ್ಟಿ ಗುರುನಾಥರ ಕೋರುವಿಕೆ ಪರಿಪೂರ್ಣ ಸಭಾ ಕಾರ್ಯಕ್ರಮ ನಡೆದುಕೊಂಡು ಬಂದರೆ ನನ್ನ ಕೆಲವೇ ಕ್ಷಣಗಳು ನಮ್ಮ ಎದುರು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆದುಕೊಂಡು ದೂರ ನೋಡುತ್ತಿನ ಮಾತ್ರ ಮೂಲ ರೈತರು ಬಂದು ಸೇರು ಬಂದು ಎಂದು ನನ್ನ ಕೆಲವೇ ಕ್ಷಣಗಳು ನಮ್ಮ ನಿರೀಕ್ಷೆಯ ಮುಖಾಂತರವಾದ ನಮ್ಮ ಮಾತೆಲ್ಲ ಒಂಜಿ ನೆರಳಿದಟ್ಟು ಉಪ್ಪುಡು ಪನ್ಪುಡು ಒಂಜಿ ಮಹಾದಾಶೆಡೆ ಹಿರಿಯ ಅಕ್ಕಲೆ ಸ್ಥಾಪನೆ ಮಂತಿನ ಚಿತ್ರ ಸಂಘ ಸುಮಾರು 22 ಇತಿಹಾಸ ಇತ್ತೀಚಿನ ಈ ಒಂಜಿ ಸಂಘ ಒಂಜಾತೆ ಕಾರ್ಯಕ್ರಮ ಒಂಜಾತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಒಂಜಾತೆ ಕ್ರೀಡಾ ಚಟುವಟಿಕೆ ಒಂಜಾತೆ ಶೈಕ್ಷಣಿಕವಾದ ಪಿರೇತನ ಜೋಕುಲೆಗೆ ಸಹಾಯ ಹಸ್ತ ನೀಡೊಂದು ಬಾರಿ ಪುಗರ್ತನೆ ಪಡೆಯಂಚಿತನ ಸಂಘ ಇನಿ ಈ ಒಂಜಿ ಆಟದ ಕೂಟನು ಈ ಒಂಜಿ ಸಂಘದ ಸಮಾಜ ಭವನದ ಮಲ್ಕೊಂಡುಲ್ಲ ಬಂದುಲೆ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ಶುರುವಾತ 14 ಗ್ರಾಮದ ಬಂಟ ಬಾಂಧವರನ್ನ ಜೋಕುಲು ಹಿಡಿದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಐದು ಬುಕ್ಕ ನಮ್ಮ ಬಂಟ ಬಾಂಧವರನ್ನ ಗಣ್ಯತಿ ಗಣ್ಯರನ್ನ ಉಪಸ್ಥಿತಿಯತೆ ಒಂಜಿ ಸಭಾಲೇಸೆ ನಡಪೆರೆ ಉಂಡು ಐದು ಬುಕ್ಕ ನಮ್ಮ 14 ಗ್ರಾಮ ಹೊಡೆದು ಅಕ್ಕನಕ್ಕಲೆ ತಿಂಡಿ ತಿನಸು ಮಲ್ತಿಚ್ಚಿನ ಕಾಣುತ್ತದೆ ಈ ಒಂಜಿ ಮಂದಿರೋಡು ಅಥವಾ ಸಭಾ ಭವನೋಡು ನಾಮ ಮಾತೆಲ್ಲ ಒಟ್ಟು ಸೇರಿದೆ ಒಂಜಿ ಸಹಭೋಜನದ ಆ ಒಂಜಿ ಕೂಟವನ್ನ ನಮ್ಮ ಏರ್ಪಾಡು ಮಾಡ್ತಾ ಬಂದು 2:30 ಗಂಟೆ ಹಿಡಿದ ಬೊಕ್ಕ ನಮ್ಮ ಸಮಾಜ ಬಾಂಧವ್ಯರ ಜೋಕುಲಿಗೆ ಅಂಚನೆ ಹಿರಿಯಕ್ಕಲಿಗೆ ಒಂಜಿ ಎಲ್ಲಿ ಮಟ್ಟದ ಒಳಾಂಗಣ ಕ್ರೀಡಾಕೂಟಗಳ ಆಯೋಜನೆ ಮಾಡ್ತದ ಈ ಒಂಜಿ ಪೂರ ಕಾರ್ಯಕ್ರಮಗಳನ್ನ ಬತ್ತಿಂಚಿತೆ ಮಾತ ಬಂಟ ಬಂದಲು ಪಾಲ್ದಿತ್ತೊಂದು ಸಹಕಾರ ಕೊರತು ಈ ಒಂಜಿ ಲೇಸು ಕೂಟನು ನಿಖಿಲ ಪುರ್ಲು ಮಂತು ಕೊರಡು ಪಂಡದೆ ಬಂಟರ ಸಂಘದ ಪರವಾದ ನಿಖಿಲ ವಿನಂತಿ ಮಲ್ತೊಂದಲ್ಲ ಬಂದಲೆ ನನ್ನ ದುಂಬುಗು ಈ ಒಂಜಿ ವೇದಿಕೆಡೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಜಾನಪದ ನೃತ್ಯದ ಮೂಲಕ ನಮ್ಮ ಜೋಕುಲು ನಮ್ಮನ್ನು ಮಾತೆಲ್ಲ ರಂಜಿಸಾರುಳ್ಳ್ಯಾರು ಈ ಒಂಜಿ ಕಾರ್ಯಕ್ರಮದ ಈ ಒಂಜಿ ನಿರೂಪಣೆನೇ ಮಲ್ಪರೆ ಉಳ್ಳ್ಯಾರೆ ಶ್ವೇತಾ ಭಾಗ್ಯರಾಜ್ ಶೆಟ್ಟಿ ದೆಬ್ಬೇಲಿ ನನ್ನದ ಕಾರ್ಯಕ್ರಮನು ಶ್ವೇತಾ ಭಾಗ್ಯರಾಜ್ ಶೆಟ್ಟಿ ಮುಂದುವರಿಸಿಕೊಂಡು ಅವರ ವಿನಂತಿ ಮಲ್ತೊಂದು ಮೈಕನೆ ಅವರಿಗೆ ಹಸ್ತಾಂತರ ಮಾಡ್ತೊಂದುಲ್ಲೆ ದರ್ಶಕರಿಗೆ ಬೇಲಾಂಟರೆ ಧನ್ಯವಾದಗಳು. ಗೋಪಾಲ್ ಕೃಷ್ಣ ಬೇಲಾಂಟೆರ್ ಉಳ್ಳಾಲ ಒಳೆಯ ಉನ್ನತ ನೇತೃತ್ವದ ಮಹಿಳಾ ವಿಭಾಗ, ಯುವ ವಿಭಾಗ, ಕ್ರೀಡಾ ವಿಭಾಗ, ಸಾಂಸ್ಕೃತಿಕ ವಿಭಾಗ ಅಂಚನೆ ಸಿರಿ ಸ್ವಸಹಾಯ ಸಂಘೋಲೆದ ಒಕ್ಕೂಟದ ಸಹಯೋಗದೊಟ್ಟಿಗೂ ವಲಯದ 14 ಗ್ರಾಮಲೆದ ಸಮಾಜ ಬಾಂಧವರಿಗೆ ನಮ್ಮ ಏರ್ಪಡಿಸಿದ ನಂಚಿನ ಪೊರ್ಲುದ ಕಾರ್ಯಕ್ರಮ ಆಟಿಡೊಂಜಿ ದಿನ ಆಟಿ ತಿಂಗಳು ಪ್ರತಿ ವರ್ಷದ ಆಟಿ ತಿಂಗಳು ಉಳ್ಳಾಲ ವಲಯದ ಬಂಟರ ಸಂಘದ ಮಾತ ಸ್ವಜಾತಿ ಬಾಂಧವ್ಯರು ಒಟ್ಟು ಸೇರೊಂದು ಆಟಿಡೊಂಜಿ ದಿನತ ಈ ಕೂಟಡ್ ಸಭಾ ಕಾರ್ಯಕ್ರಮದೊಟ್ಟಿಗೂ ನಮ್ಮ ಸಮಾಜ ಕೀರ್ತಿ ಪಡೆಯಿನಂಚಿನ ಕೆಲವು ಕಿನ್ನಿಕಿನ್ನಿಯ ಪುಟಾನಿಲಿಗೆ ಜೋಕ್ಲಿಗೆ ಪೂರ ಪ್ರತಿಭಾ ಪುರಸ್ಕಾರನು ಕೊರ್ಪಿನ ಮುಖೇನ ಅಂಚನೆ ಸಾಧನೆ ಮಲ್ತಿನಚ್ಚಿನ ನಮ್ಮ ಸ್ವಜಾತಿ ಬಾಂಧವ್ಯರನ್ನು ಅಭಿನಂದನೆ ಮಲ್ಪನ ಮುಖೇನ ಐತೊಟ್ಟುಗು ಮಧ್ಯಾಹ್ನಡ್ ಆಟಿದ ಆ ಒಂಜಿ ಪೊರ್ಲುದ ವನಸ್ಸದ ಒಟ್ಟುಗು ಬಯ್ಯಗ್ ಮಾತೆರ್ಲ ಕೈ ಬತೊಂದು ಗೊಬ್ಬೊಂದು ಕಿನಿಕಿನ್ಯ ಪ್ರೈಸನ್ನು ಗೆಂದೊಂದು ಖುಷಿಟ್ ಒಂಜಿ ದಿನತ ಆ ಪ್ರತಿ ವರ್ಷ ನಡಪುನಂಚಿನ ಕೂಟ ಈ ವರ್ಷ ನಮ್ಮ ಅಧ್ಯಕ್ಷರೇನಂಚಿನ ಸುರೇಶ್ ಚೌಟರ್ನ ಮುತಾಲಿಕೆಡ್ ಇತ್ತ ಇನಿ ಈ ಒಂಜಿ ಕಾರ್ಯಕ್ರಮ ನಡ್ತೊಂದು ಬಂದುಲೆ ಪ್ರಥಮತವಾದ ನಮ್ಮ ನಿರೀಕ್ಷೆದ 14 ಗ್ರಾಮೋಲೆದ ಪುಟಾನಿಲೆಡ್ದು ಬಾರಿ ಪೊರ್ಲುದ ಜಾನಪದ ನೃತ್ಯ ಇತ್ತೆ ನಡಪೆರೆ ಉಂಡು. ಸಾಂಸ್ಕೃತಿಕ ಕಾರ್ಯಕ್ರಮಡು ಪ್ರಥಮತವಾದ ನಮ್ಮ ಮಂಜನಾಡಿ ಗ್ರಾಮದ ವೈಷ್ಣಾ ಶೆಟ್ಟಿ ಭರತನಾಟ್ಯದೊಟ್ಟಿಗೂ ಇನಿತ ಈ ಒಂಜಿ ಗೋಪಾಲಕ ಪಾಹಿ ಮಾಂ ಅನಿಶಂ ಪ್ರಥಮೈ ಗೋಪಾಲಕ ಪಾಹಿ ಮಾಂ ಅನಿಶಂ ಪದರತಮೈ ವಿಮೋಚನ ಪವಿಧರಾದಿನದ ಪದ ಪಲ್ಲವತಾನಾದಿರಿಜಂ ತರಿ ಉತರಿದ ತಿತ್ತಿಲಾನ ತಿಲನಾದನ ತರಿ ದಿತ್ತಾಗಿಡದ ಜಂ ಜಂ ದಿತ್ತಾಗಿಡದ ಜಂ ಜಂ ದಿತ್ತಾಗಿಡದ ಜಂ ಜಂ ಗೋಪಾಲಕ ಪಾಹಿ ಮಾಂ ಅನಿಶಂ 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 ಸಾಧುಗದಿತ ಮೃದ
ಶಯನ ಸರೋಷ ಭೀತ ಮಾತೃವೀಕ್ಷಿತ ಭೂಧರ ಜಲನಿಧಿ ಮುಖ ಬಗುವಿದ ಭುವನ ಜಾಲ ಲಲಿತ ಮುಖಾಂಬುಜ ತಾನಾದಿರಿ ಜಂ ತರಿ ಉದರಿದ ತಿತ್ತಿಲಾನ ತಿಲನಾದನ ತರಿ ತಿತ್ತಾಗಿಡದ ಜಂ ಜಂ ತಿತ್ತಾಗಿಡದ ಜಂ ಜಂ ತಿತ್ತಾಗಿಡದ ಜಂ ಜಂ ಗೋಪಾಲಕ ಪಾಗಿ ಮಾ ಅನಿಶಂ ಸಾರಸ ಭವ ಮದಗರ ಸದೀರ್ಘ ದೀನ ಭೂಸುರಾರ್ಪಿತ ಗರ ಸದೀರ್ಘ ದೀನ ಭೂಸುರಾರ್ಪಿತ ಪಾರರಗಿದ ಧನ ಜಯ ನಿರುಪಮ ಪದಗರಾಜ ರಥ ಕಮಲಾವರತಾನಾದಿರಿ ಝಂ ತರಿ ಉದರಿದ ತಿತ್ತಿಲಾನ ತಿಲನಾದನ ತರಿ ತಿತ್ತಾಗಿಡದ ಜಂ ಜಂ ತಿತ್ತಾಗಿಡದ ಜಂ ಜಂ ತಿತ್ತಾಗಿಡದ ಜಂ ಜಂ ಗೋಪಾಲಕ ಪಾಗಿ ಮಾ ಅನಿಶಂ ತಿಜ ಭುಜಗರಾಜ ಶಯನ ಹರೇ ಭೂರಿ ಕರುಣ ತನುಜಿದ ಮನಸಿಜ ಭುಜಗರಾಜ ಶಯನ ಮುರಶಾಸನ ಗೋಪಾಲಕ ಪಾಗಿ ಮಾ ಅನಿಶಂ ತವ ಬದರದಮಯಿ ಗೋಪಾಲಕ ಪಾಗಿ ಮಾ ಅನಿಶಂ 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 ಅಧ್ಯಕ್ಷರು ಶಾಲು ಪಾಡ್ದು ಸ್ಮರಣಿಕೆ ಕೊಡ್ತು ಈ ಪುಟಾಣಿನ ಗೌರವಿಸೋಡು ಬಂದು ಕೇನನ್ವ ಅಂಚನೆ ನನ್ನ ದುಂಬುಗು ಪೆರ್ಮನ್ನೂರು ಗ್ರಾಮದ ಅಧ್ಯಕ್ಷರು ಪದಾಧಿಕಾರುಲು ಎರಡ್ಲ ಬತ್ತದಿತ್ತಡದೆ ಮಲ್ತ ಎಂಕ್ಲೆ ತೆರಿಪಾಲೆ ಪೆರ್ ಬಡ್ಸಲೈಜಿ ಬಾರಿ ಪೊರ್ಲುಡು ಸುಗ್ಗಿನ ಕೊಯ್ಯೋಲಿ ನಿಶಾ ಶೆಟ್ಟಿ ಪೆರ್ಮನ್ನೂರು ಕೋನಾಜ ಗ್ರಾಮದ ಪದಾಧಿಕಾರಿಗಳು ಎರಡ್ಲ ಬತ್ತಿತ್ತರಡ ಮಲ್ತದ ಎಂಕ್ಲೆಗ್ ತೆರಿಪಾಲೆ ಕೋನಾಜ ಗ್ರಾಮದ ಅಧ್ಯಕ್ಷರ ತನ್ನ ಪದಾಧಿಕಾರಿಗಳು ಬತ್ತಿತ್ತರಡ ತೆರಿಪಾಲೆ
ಧನ್ಯವಾದಗಳು ನಿಶಾ ಶೆಟ್ರಿಗೆ. ಮಹಾತ್ರಿಪುರ ಸುಂದರಿ ಮೀನಾಕ್ಷಿ ಮಗನನ್ನೇ ಆದರಿ ಪರಮೇಶ್ವರಿ ಕೃಪಾಕರಿ ಮಹಾತ್ರಿಪುರ ಸುಂದರಿ ಮಹಾಕಾಳಿ ಮಾಮಧುರೈ ಮೀನಾಕ್ಷಿ ಮಗನನ್ನೇ ಆದರಿ ಪರಮೇಶ್ವರಿ ಕೃಪಾಕರಿ ಮಹಾತ್ರಿಪುರ ಸುಂದರಿ ತ್ರಿಪುರ ಸುಂದರಿ ಮಹಾಕಾಳಿ ಮಾಮಧುರೈ ಮೀನಾಕ್ಷಿ ಮಗನನ್ನೇ ಆದರಿ ಪರಮೇಶ್ವರಿ ಕೃಪಾಕರಿ ಮಹಾತ್ರಿಪುರ ಸುಂದರಿ ಮಹಾಕಾಳಿ ಮಾಮಧುರೈ ಮೀನಾಕ್ಷಿ ಮಗನನ್ನೇ ಆದರಿ ಪರಮೇಶ್ವರಿ ಕೃಪಾಕರಿ ಮಹಾತ್ರಿಪುರ ಸುಂದರಿ ಮಹಾಕಾಳಿ ಮಾಮಧುರೈ ಮೀನಾಕ್ಷಿ ಮಗನನ್ನೇ ಆದರಿ ಪರಮೇಶ್ವರಿ ಕೃಪಾಕರಿ ಮಹಾತ್ರಿಪುರ ಸುಂದರಿ ಮಹಾಕಾಳಿ ಮಾಮಧುರೈ ಮೀನಾಕ್ಷಿ ಮಗನನ್ನೇ ಆದರಿ ಪರಮೇಶ್ವರಿ ಕೃಪಾಕರಿ ಮಹಾತ್ರಿಪುರ ಸುಂದರಿ ಮಹಾಕಾಳಿ ಮಾಮಧುರೈ ಮೀನಾಕ್ಷಿ ಮಗನನ್ನೇ ಆದರಿ ಪರಮೇಶ್ವರಿ ಕೃಪಾಕರಿ ಮಹಾತ್ರಿಪುರ ಸುಂದರಿ ಮಹಾಕಾಳಿ ಮಾಮಧುರೈ ಮೀನಾಕ್ಷಿ ಮಗನನ್ನೇ ಆದರಿ ಪರಮೇಶ್ವರಿ ಕೃಪಾಕರಿ ಮಹಾತ್ರಿಪುರ ಸುಂದರಿ ಮಹಾಕಾಳಿ ಮಾಮಧುರೈ ಮೀನಾಕ್ಷಿ ಮಗನನ್ನೇ ಆದರಿ ಪರಮೇಶ್ವರಿ ಕೃಪಾಕರಿ ಮಹಾತ್ರಿಪುರ ಸುಂದರಿ ಮಾಯೆ ಜಗನ್ನಿಗೆ ರಾಜೇಶ್ವರಿ ಅರುಳ್ವಾಯ್ ಶಿವರಂಜನಿ ಮಾಯೆ ಜಗನ್ನಿಗೆ ರಾಜೇಶ್ವರಿ ಅರುಳ್ವಾಯ್ ಶಿವರಂಜನಿ ಮಾಯೆ ಜಗನ್ನಿಗೆ ರಾಜೇಶ್ವರಿ ಮಾಯೆ ಜಗನ್ನಿಗೆ ರಾಜೇಶ್ವರಿ ಅರುಳ್ವಾಯ್ ಶಿವರಂಜನಿ
राजेश्वरी शिवरंजनी माये जगमीये राजेश्वरी शिवरंजनी माये जगमीये राजेश्वरी राजेश्वरी ಮಾಲೆನು ಪಾಡ್ದ ಶಾಲುನು ಪಾಡ್ದ ಮನಾದಿಗೆ ಮಲ್ಪಡು ಬಂದಕ್ಕೇನು ಕೊನಾಜದ ಜಿಲ್ಲಾ ಉಪಾಧ್ಯಕ್ಷೆ ಬೋಲಿಯಾರ್ ಸಂತೋಷ್ ಕುಮಾರ್ ರೈ ನಮ್ಮೊಟ್ಟುಗೊಲ್ಲೇರು ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಕಡಲದ ಕರೆ ಬರಿಟ್ ಮಡಲದ ದೊಂಪ ದಡಿಟ್ ಮದಿಮೇದ ಐತ ಸಿಂಗಾರೋ ಪಾಡಲೆ ಸೆಸೆ ನಿಕುಲು ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಸಂಪಿಗೆ ಐಸಿರೋ ಬ್ಯಾಂಡ್ ವಾದ್ಯ ಕೊಂಬು ಕಲಸ ಪೂರ ಭಾರಿ ಜೋರುಯೇ ಜನಜಾತ್ರೆ ಒಮ್ಮೆ ಸೇರು ದಾಂಡು ಜಾಲು ನಿಲಿಕೆಯೇ ಕಣ್ಣನಕ್ಕೆ ತಕ್ಕ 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 ಪಂಡು ನಾಡು ಮುಂಡು ಮದಿ ಮಾಯ ಉಂಡು ಇಂದು ಆರೇ ನಿನ್ನ ಗುರಿಕಾರೆ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಬನ್ನಗ ಪನ್ನೀರ್ ತಲಿಪುಲೆ ದಾರೆದ ಪೊರ್ತುಗು ಬೆಡಿ ಮರ್ದು ಪುಡಪುಲೆ ಪುರದೊಂಪೊಡಿತ್ತಿ ಪೊದ್ವೆರೆಗ್ ಕಲಸ ಮುಟ್ಟಾಲೆ ನನ್ನ ಘಳಿಗೆ ಆಂಡು ಆಂಡು ಪೊಣ್ಣು ಮಾಲೆ ಪಗಪುಲೆ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ನನ್ನ ದುಂಬುಗು ಮಲ್ಲಗದ್ದಿಗೆಡು ಜನಪದ ನೃತ್ಯನು ಮಲ್ಪೆರೆ ಬರ್ಪಿನಾಗ್ಲು ತ್ರಿಷಾ ಪ್ರಾಪ್ತಿ ಅಭಿಕ್ಷಾ ಬೋಲಿಯಾರ್ ಗ್ರಾಮದ ಮೂಜಿ ಪ್ರತಿಭೆಲು ಮಲ್ಲಗದ್ದಿಗೆ ಬರೋದಿಲ್ಲ ಬೋಲಿಯಾರ್ ಗ್ರಾಮದ ಮೂಜಿ ಪ್ರತಿಭೆ
ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮನ ಮಲ್ಮಾಡದ ಪೊರ್ಲು ತುಲೆ ನುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರ ಎಸಳಿದ ತಾಮರ ನಮ್ಮ ಭಾಷೆ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮನ ಮಲ್ಮಾಡದ ಪೊರ್ಲು ತುಲೆ ನುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರ ಎಸಳಿದ ತಾಮರ ನಮ್ಮ ಭಾಷೆ ಹೇಳ್ತಿದ್ದ ಹಾಗೆ ನನಗೆ ಮೇಲೆ ದೊಡ್ಡದು
ನಮ್ಮ ಬೋಲಿಯಾರ್ ಗ್ರಾಮದ ಅಧ್ಯಕ್ಷರು ಅಕ್ಲೋಟು ಬತ್ತೊಂದೋಡು ಬರಡು ಅಂಚನೆ ನಮ್ಮ ಉಪಾಧ್ಯಕ್ಷನೆಂಚಿನ ಶ್ರೀಮತಿ ಗೀತಾ ಎಸ್ ಹೆಗ್ಡೆ ಈರ್ಲ ಮಲ್ಲಗದಿಗೆ ಬರಡು ನಮ್ಮ ಬೋಳಿಯಾರ್ ಗ್ರಾಮದ ಮೂಜಿ ಪ್ರತಿಭೆಯನ್ನು ಗೌರವಿಸೋಣ ಮುಖೇನ ಶಾಲು ಪಾಡ್ದು ಮಾನಾದಿಗೆ ಮಲ್ಪಡು ಬಂದಕ್ಕೆ ಏನೋಣ ಪುರುಷೋತ್ತಮ ಭಂಡಾರ್ಲೆ ದಯಮಲ್ತ್ ಚಪ್ಪಾಲೆದೊಟ್ಟಿಗೂ ಅನೇಕಲ್ಲಿ ಗೌರವಿಸಾಡು ಬೋಲಿಯಾರ್ ಗ್ರಾಮೋಡ್ದು ನಮ್ಮ 14 ಗ್ರಾಮೋಲೆದ ಪ್ರತಿಭೆಲೆಡ್ ಬೋಲಿಯಾರ್ ಗ್ರಾಮಲ್ಲ ಈ ಮೂಜಿ ಜನ ಸೇರೋದು ಭಾರಿ ಶೋಕದ ಒಂಜಿ ಪ್ರತಿಭೆ ನಮ್ಮ ಎದುರುದಿದ್ದೇರು ಮನಾದಿಗೆ ಮಲ್ತಿನಾರು ಪಟ್ಲದ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ಕೇಂದ್ರೀಯ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಲೈನೆಂಚಿನ ಅಂಚನೆ ನಮ್ಮ ಸಮಾಜದ ಒರಿ ಸಂಪನ್ಮೂಲ ವ್ಯಕ್ತಿ ಅಂಚನೆ ನಮ್ಮ ಸಮಾಜದ ಜಾನಪದ ನೃತ್ಯವನ್ನು ಮಲ್ಪೆರ ಪುನಕ್ಲು ಮೊದಲ ಕಾರಣಾಂತರ ಹಿಡಿದು ಪುರುಷೋತ್ತಮ ಭಂಡಾರ್ಲು ನಮ್ಮ ಸಭಾ ಕಾರ್ಯಕ್ರಮಡು ಪಾಲು ಪಡೆಯರಿದ್ದೇರು ಅಂಡ ಕಾರಣಾಂತರದರೆಗೆ ಅರ್ಜೆಂಟ್ ಆದ ಪೋಪಿ ನೀಡಿದವರ ಆರು ನಿರ್ಗಮಿಸಿರೋಲೇರು ಅಂಚೆ ಹೇಳಿದವರು ನಮ್ಮ ಅಧ್ಯಕ್ಷರೇನಿಂಚಿನ ಕಕ್ಕೆ ಮಜಲು ಸುರೇಶ್ ಚೌಟೇರು ಅರೆಗ್ ಶಾಲು ಪಾಡ್ದು ಮನಾದಿಗೆ ಮಲ್ಪೋಡು ಪಣ್ಣದಕ್ಕೆ ಏನೊಂದಿಲ್ಲ ಈರ್ನ ಪೊರ್ತು ಕೊಡ್ದು ಇಡೆ ಬತ್ತದ ನಮ್ಮೊಟ್ಟು ಗುಪ್ಪಿನೆಕ್ ಇರಣಿಂಕ್ಲಿಗೆ ಗೌರವಿಸೋದಿಲ್ಲ ಶ್ರೀ ಪುರುಷೋತ್ತಮ ಭಂಡಾರ್ಲು ಪ್ರಧಾನ ಕಾರ್ಯದರ್ಶಿಲು ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಕೇಂದ್ರೀಯ ಸಮಿತಿ ಅಂಚನೆ ಸುಮಾರು ಜನ ನಿರೂಪಕರಿಗೆ ಗುರುಸ್ಥಾನಡು ಪುನರ್ ಅಂಚನೆ ನಮ್ಮ ಸಮಾಜದ ಒರಿ ಹಸನ್ಮುಖಿ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವ ಕಾರ್ಯೇಷು ಸರ್ವದಾ. ಲಗ್ನಗಳಿಗೆ ದೀನಗ ಕೆಲಸ ಭಗ್ನಾನಗ ಧೂಪದೀಪ ನಿಕ್ಕು ಬನಕ ಕಾಪುಲ ಅಚ್ಚಿ ಬೆಲ್ಲ ಇಷ್ಟನ ಮಂಜು ಮಲ್ಲಾಯ್ಕೆನ ಮಾಮಲ್ಲ ಮಗಿಮೆದ ಕೀರ್ತಿ ನಿನ್ನನ ಗಣಪತಿ ಬಪ್ಪ ಮೋರಿಯ ಮಂಗಳ ಮೂರ್ತಿ ಮೋರಿಯ. ಮಂಜುಲ ಶಿಂಜಿನಿ ಚತುರ ಲಾಸ್ಯ ವಿನೋದವ ಶಂಕರ ಶಿವನಿವೇದನ ಕಾವನಿವೇ
ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ಸುಂದರ ಧರ ವಿರಾಗ ಸುಂದರ ಧರ ವಿರಾಗ ಗಂಗಾಧರ ಗಜ ಚಾಮಾವರ ಗಂಗಾಧರ ಗಜ ಚಾಮಾವರ ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ वो है नगीना शहर छबीला वो है मुरली बजैया रास रचैया है अलबेला मद नैनो वाला जिसकी दीवानी ब्रिज की हर बाला वो किसना है वो किसना है वो किसना है वो किसना है किसना है जो है अलबेला मद नैनो वाला जिसकी दीवानी ब्रिज की हर बाला वो किसना है वो किसना है वो किसना है किसना है रिद्धि सिद्धि वृद्धि होती हाँ तेरे ही आने से और सुंदर ये सृष्टि होती हाँ तेरे ही आने से मोरया मोरया तेरे कोने में जो दानव छुपा है मोरया उसे ही जय हो तो दिग्विजय हो तेरी तरह मोरया लाख कोई दे हुंकारे लाख कोई धमकारे हम तेरी राहों पे चलते हम नहीं रुकने वाले मेरा देवा देवों का देवता माता देवा देवों का देवता मेरे रुकने ना सके झुकने ना देगा शंभुसुताय शंभुसुताय लंबोदराय मोरया मोरया रे बाप्पा मोरया गणपति बाप्पा பொருளுடு பொருளு பொருளு துளுநாடு அசாரய சடுத தாமர நம பாசே அப்பொருளுடு பொருளு பொருளு துளுநாடு அரசாரய சடுத தாமர நம பாசே ಕೆದಗಿ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮನ ಮಲ್ಮಣದ ಪುಲ್ಲು ತುಲೆ ನುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರ ಎಸಳಿದ ತಾಮರ ನಮ್ಮ ಭಾಷೆ ಹಾಸ್ ಅಡ್ಯಂತಾಯ ಕುತ್ತಾರ ಗೊತ್ತು ಮಲ್ಲಗದ್ದಿಗೆ ಬರುಡು ಅಂಚನೆ ನಮ್ಮ ಅಶೋಕ್ ಶೆಟ್ಟಿ ಮಡ್ಯಾರ್ ಮೂಜು ಜನ ಅಶೋಕ್ ರೈ ಮಡ್ಯಾರ್ ಮೂಜು ಜನಲ ಮಲ್ಲಗದ್ದಿಗೆ ಬದದು ಈ ಐನು ಪ್ರತಿಭೆಲೆನ ಗೌರವಿಸದು ಮನಾದಿಗೆ ಮಲ್ಲ
ശിവകരം ശാന്തം ശിവം ശിവകരം ശാന്തം महादेव शिव शंभो महादेव शिव शंभो श्रीमार कोडी सुंदर प्रभो श्री महादेव शिव शंभो श्रीमार कोडी सुंदर प्रभो श्री महादेव शिव शंभो सहस्रकोटि जनपालका सहस्रकोटि जनपालका सहस्रकोटि जनपालका साधु संरक्षणा पावन साधु संरक्षणा पावन महादेव शिव शंभो श्रीमार कोडी सुंदर प्रभु श्री महादेव शिव शंभो सर्वेश्वर करुणाकरमूर्ते सर्वेश्वर करुणाकरमूर्ते सामगान प्रिय वेदकीर्ते सर्वेश्वर करुणाकरमूर्ते सामगान प्रिय वेदकीर्ते परमेश्वरा परमेश्वर गंगाधर मूर्ते परमेश्वर गंगाधर मूर्ते पतित पावन श्री पशुपते पतित पावन श्री पशुपते महादेव शिव शंभो श्रीमार कोडी सुंदर प्रभो महादेव शिव शंभो शिव शंभो ಅಂಚನೆ ಉಳ್ಳಾಲ ಗ್ರಾಮದ ಅಧ್ಯಕ್ಷರ ತಂಡ ಸದಸ್ಯರಿರಲಿ ತರಡ ದಯಮಾಲ್ತದ ಮಲ್ಲಗದ್ದಿಗೆ ಬರ ಸುರೇಶ್ ಚೌಟಿಯರ ಕಕ್ಕೆ ಮಜಲು ಅಂಚರ ಮಲ್ಲಗದ್ದಿಗೆ ಬರಡು ಉಳ್ಳಾಳ ವಲಯದ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರಂಚನೆ ನಮ್ಮ ಉಳ್ಳಾಳದ ಪ್ರತಿಭೆ ನನಗೊಂಬುಗು ಮಲ್ಲಗದ್ದಿಗೆ ಗಾನ ನೆತ್ತಿ ದೊಡ್ಡಗು ನಮ್ಮನ್ನು ರಂಜಿಸ್ತಾರೆ ಬರೊಂದುಲ್ಲೇರು
ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ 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 ಜಗದೀಶ್ ಸುಲಯ. ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ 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 ಆಕಾಶದಚ್ಚಿನ ತ್ರಿಲೋಕದೊಡೆಯ ಲೋಕೇಶ ಜಿ ಹರಿ ಕೊರಳಾಗೆ ಲೋಕೇಶ ಜಿ ಹರಿ ಕೊರಳಾಗೆ ಧರಿಸಿದ ಲೋಕೈಕ ಸೊಬಗಿನ ಮಂದಾರ ಲೋಕೈಕ ಸೊಬಗಿನ ಮಂದಾರ
ಪ್ರಸಾದ್ ರೈ ಕಲ್ಲಿಮಾರು ನಮ್ಮ ಮಾಜಿ ಉಪಾಧ್ಯಕ್ಷರು ತಲಪಾಡಿದ ಪ್ರತಿಭೆ ಚಂದನ ಸಿರಿ ನಡು ನಂದನೊಡು ಕೃಷ್ಣನ ಶೃಂಗಾರ ರಾಧೆಗ ದಿನ ಇಡಿ ಕಣ್ಣೆದುರು ನಿನ್ನನೆ ಕನಸಾರ ಕನನೆಲಿಗೆ ಸಿರಿ ತೆಲಿಗೆ ಯಮುನೆಗ ಕರೆ ಬರಿ ನಿನ ನಲಿಗೆ ನಲಿಪುವ ಕೃಷ್ಣ ಚಂದನ ಸಿರಿ ನಡು ನಂದನೊಡು ಕೃಷ್ಣನ ಶೃಂಗಾರ ಮಲ್ಲಿಗೆ ಮೋನೆ ಕೊಂಡಾಟ ನಿನ್ನನೆ ನೆನಪು ಪ್ರತಿಗಳಿಗೆ ಬಾನುದ ನೀಲಿ ಮೈರಂಗು ಮನಸಡ ನಿನ್ನ ಮೆರವಣಿಗೆ ಮಾಯೋದ ಪುರಲು ಕೇನನಗ ಮೆಯ್ಯರಳದ ಸಿರಿ ಸಿಂಗಾರ ಮೋಹನ ರಾಗ ಧುನಿ ಪುನಗ ಸೇಲೆಡು ರಾಧಿನ ಮೈಯಾರ ಚಂದನ ಸಿರಿ ನಡು ನಂದನೊಡು ಕೃಷ್ಣನ ಶೃಂಗಾರ ರಾಧಿಗ ದಿನ ಎಡೆ ಕಣ್ಣೆದುರು ನಿನ್ನನೆ ಕನಸಾರ ತೂಡು ನಿನನು ಗೋಪಾಲ ಪುರಬಲ ರಾಧಿನ ಕಣ್ಣೆದುರು ಮೋಕೆದ ಸೊಗಿನ ತೋಜಾಲ ಇದು ಕೊನು ಎನನು ನಿನ್ನೆದುರು ಮಾಧವೆದುರು ಉಂಟುನಗ ಸೋತುದು ಪೋಯೆ ನೀರಾಯೆ ಮೋಕೆಡು ಸೋಪುನನೆ ಸುಖಗೆ ಸ್ವೀಕರಿಸಾಲ ಶರಣಾಯೆ ಚಂದನ ಸಿರಿ ನಡು ನಂದನೊಡು ಕೃಷ್ಣನ ಶೃಂಗಾರ ರಾಧೆಗ ದಿನ ಇಡಿ ಕಣ್ಣೆದುರು ನಿನ್ನನೆ ಕನಸಾರ ಕನನೆಲಿಗೆ ಸಿರಿ ತೆಲಿಗೆ ಯಮುನೆಗ ಕರೆ ಬರಿ ನಿನ ನಲಿಗೆ ನಲಿಪುವ ಕೃಷ್ಣ ಚಂದನ ಸಿರಿ ನಡು ನಂದನೊಡು ಕೃಷ್ಣನ ಶೃಂಗಾರ ನಾರಾಯಣ್ ಶೆಟ್ಟಿ ಬೆಳ್ಮ ಗ್ರಾಮದ ಮಾಜಿ ಅಧ್ಯಕ್ಷರು ಅಂಚನೆ ನಮ್ಮ ಉಳ್ಳಾಳ ವಲಯ ಬಂಟರ ಸಂಘದ ಹಿರಿಯ ಸದಸ್ಯರು ಪ್ರದೀಪ್ ಕಿಳ್ಳೆ ತಲಪಾಡಿ ಗ್ರಾಮದ ಕಾರ್ಯಕಾರಿಣಿ ಸದಸ್ಯರು ಶ್ರೀನಿವಾಸ್ ಆಳ್ವ ನನ್ನದೊಂಬುಗು ಬೆಳ್ಮ ಗ್ರಾಮದ ಪ್ರತಿಭೆ ಸೃಷ್ಟಿ ಶೆಟ್ಟಿ ಬೆಳ್ಮ ಗ್ರಾಮ ಧೂಳಾಗಿ ನಡೆವಾಗ ಕಚಗುಳಿನ ಇಡುವೆ
ವರಧಾರೆ ನನ್ನ ಕಣಕಣದಲ್ಲೂ ನೀನೇ ನೀನೇ ತುಂಬಿರುವೆ ಮನಸಾರೆ ಬಡು ಕಾಡಿ ನೀ ಬರುವಾಗ ಸ್ವರ್ಗವೇ ನಾಚುತ್ತಿದೆ ಎಡೆ ಚೆಲುವೆ ಹಂಸಗಮನೆಯೇ ನಿನ್ನ ಹಂಸದ ನಡಿಗೆಗೆ ನಡಿಗೆಗೆ ಸೋತೆ ಸೆಳೆಯುವ ಮಧುರ ಮಾತಿನ ಸೊಗಡಿಗೆ ಬೆಡಗಿಗೆ ನೀನು ನಿಂತಲ್ಲೇ ನಿಲ್ಲದೆ ಅಲ್ಲಿ ಕೆಂಪನೆ ಗಲ್ಲವದಲ್ಲಿ ನೋಡಲೇ ಕೊಡುವಾಗ ತಲ್ಲಣವಾಗುತ್ತಿದೆ ಎಡೆ ಚೆಲುವೆ ಧಮನಿ ಧಮನಿ ಕರೆವಾ ಹೆಸರೇ ನೀ ತರುಣಿ ಕರೆವಾ ಹೆಸರೇ ನೀ ತರುಣಿ ಕೋಮಲಾಂಗಿಯೇ ನನ್ನ ಮನದೊಳು ಇಣುಕಿದೆ ಕೆಣಕಿದೆ ಕೇಶರಾಶಿಯು ಇರುಳು ಆದರೆ ಮೊಗದಲ್ಲಿ ಬೆಳಕಿದೆ ನಿನ್ನ ಮಾತಿನ ಪ್ರವಾಹದಲ್ಲಿ ಸುಳ್ಳಿನ ಪ್ರಭಾವ ಚೆಲ್ಲಿ ಹೋಗಲಿಕ್ಕೆ ನೀ ಸುರಿವಾಗ ನಂಬಲು ಆಗುವುದೇ ಎಡೆ ಚೆಲುವೆ ಜಗದೀಶ್ ರೈ ಅಂಚನೆ ಜೊತೆ ಕಾರ್ಯದರ್ಶಿ ಲೈನಂಚಿನ ಶ್ರೀ ಪ್ರದೀಪ್ ಚಂದ್ರ ಶೆಟ್ರ್ ಜೊತೆ ಕಾರ್ಯದರ್ಶಿ ಲೈನಂಚಿನ ಪ್ರದೀಪ್ ಚಂದ್ರ ಶೆಟ್ರ್ ಬೆಳ್ಮಾ ಗ್ರಾಮದ ಅಧ್ಯಕ್ಷರು ಮೋಹನ್ ದಾಸ್ ಶೆಟ್ರ್ ಅಂಚನೆ ಮಾಜಿ ಅಧ್ಯಕ್ಷರು ಬೆಳ್ಮಾ ಗ್ರಾಮದ ಕಿಶೋರ್ ಶೆಟ್ರ್ ಪ್ರತಿಭೆಲದ ಒಟ್ಟುಗುಪ್ಪಲೆ ಆಟಿಡೊಂಜಿ ದಿನತ ಗ್ರಾಮದ ರಡ್ಡು ಪ್ರತಿಭೆಲು ಲಿಖಿತಾ ಶೆಟ್ಟಿ ಬೊಕ್ಕ ತೃಪ್ತಿ ಶೆಟ್ಟಿ ಲಿಖಿತಾ ಶೆಟ್ಟಿ ಬೊಕ್ಕ ತೃಪ್ತಿ ಶೆಟ್ಟಿ ಕೋಟೆಕಾರ್ ಗ್ರಾಮದ ರಡ್ಡು ಪ್ರತಿಭೆಗಳು ನನ್ನ ದುಂಬುಗ ರಾವೋ ರಾ ಕುರುಂಗೋರ ಏನೇನೆ ಕೆನು ಜಲೆ ರಾವೋ ರಾ ಕುರುಂಗೋರ ಏನೇನೆ ಕೆನು ಜಲೆ ಕಂಡನಿ ಇಲ್ಲಡೆ ಬಲ್ಲದೆ ಕೊನ್ಗೋ ಬರಿಯೇರೇನೆ ಕೆನು ಜಲೆ ಕಂಡನಿ ಇಲ್ಲಡೆ ಬಲ್ಲ
ಅಂಗೈ ಪರಪೋಲಿ ಅಂಗೈ ಕನ್ನಡಿ ಮುದ್ದು ಪಗಲುಡು ಕೆತ್ತಾವೆ ಕಣ್ಣದ ಮಿಂಚಿ ರಟ್ಟುನ ಲೆಕ್ಕ ವಜ್ರದ ಮೂಗುತಿ ಕುತ್ತಾವೆ ಕಣ್ಣದ ಮಿಂಚಿ ರಟ್ಟುನ ಲೆಕ್ಕ ವಜ್ರದ ಮೂಗುತಿ ಕುತ್ತಾವೆ ರಾವೋ ರಾಕುರುಂಗು ರಾಯೇರಿ ನೆಕೆನು ಜಲೆ ಕಣ್ಣನಿ ಇಲ್ಲಡೆ ಬಲ್ಲದೆ ಕೊಂದು ಬರಿಯರೆ ನೇಕೆನು ಜಲೆ ರಾವೋ ರಾಕುರುಂಗು ರಾಯೇರಿ ನೆಕೆನು ಜಲೆ ಅಂಕಣದಿಲ್ಲ ಕಟ್ಟವೆಯಾನು ಬಾನದ ಬೊಲ್ಲಿನ ಕೊಯ್ಪಾವೆ ಅಂಕಣದಿಲ್ಲ ಕಟ್ಟವೆಯಾನು ಬಾನದ ಬೊಲ್ಲಿನ ಕೊಯ್ಪಾವೆ ಸಿರಿಮುಡಿ ಸಿಂಗಾರ ಮಲ್ತದ ನಿಕ್ಕ ಸರಿತುಕ ಬಂಗಾರ ಮುಚ್ಚಾವೆ ಸಿರಿಮುಡಿ ಸಿಂಗಾರ ಮಲ್ತದ ನಿಕ್ಕ ಸರಿತುಕ ಬಂಗಾರ ಮುಚ್ಚಾವೆ ರಾವೋ ರಾಕುರುಂಗು ರಾಯೇರಿ ನೆಕೆನು ಜಲೆ పన్నెరుల్ దాలింబ గిందాలి బొండ తోటోడు కననీరు పుడుపాయ పన్నెరుల్ దాలింబ గిందాలి బొండ తోటోడు కననీరు పుడుపాయ ఇల్లో మదిమాలు దాంతి సంసారోడు పొర్లు దాదా ముందుకేను వేయ ఇల్లో మదిమాలు దాంతి సంసారోడు పొర్లు దాదా ముందుకేను వేయ ఈతు పాతెర కేండలు కొరుగు రాయరే అట్టనే మంతాలు ఈతు పాతెర కేండలు కొరుగు రాయరే అట్టనే మంతాలు ತುತ್ತು ಪತೈ ಐತ ಆ ಒಂದು ಕಂಡ ನಡಪ್ಪ ನಡತಾಲು ತುತ್ತು ಪತೈ ಐತ ಆ ಒಂದು ಕಂಡ ನಡಪ್ಪ ನಡತಾಲು ತುತ್ತು ಪತೈ ಐತ ಆ ಒಂದು ಕಂಡ ನಡಪ್ಪ ನಡತಾಲು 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 ಬಂಟರ ಸಂಘದ ಅಧ್ಯಕ್ಷರಾಗಿನ ಡಬ್ಬೇಲಿ ಮಹಾಬಳ ಹೆಗ್ಡೆ ವೇದಿಕೆಗೆ ಬರಡು ಅಂಚನೆ ನಮ್ಮ ಬೆಳ್ಮಾ ಗ್ರಾಮ ರವಿರಾಜ್ ಶೆಟ್ಟಿ ದೇರ್ಲಗಟ್ಟೆ ಬೆಳ್ಮಾ ಗ್ರಾಮದರ ಮುಕ್ಲು ಮಾತೆಲ್ಲ ಸೇರೊಂದು ಕೋಟೆಕಾರದ ರಟ್ಟು ಪೊರ್ಲುದ ಪ್ರತಿಭೆಲೇನು ಗೌರವಿಸ್ತಾರೋಲ್ಲೇರು ಡಿಬ್ಬೇಲಿ ಮಹಾಬಳ ಹೆಗ್ಡೆ ಅರೇಕಳ ಬಣ್ಣ ಸಂಘದ ಅಧ್ಯಕ್ಷರು ಮಹಾಬಲ್ ಶೆಟ್ಟಿ ಮೋಹನ್ ದಾಸ್ ಶೆಟ್ಟಿ ಉಳಿದೊಟ್ಟು ಮಾಜಿ ಅರೇಕಳ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು ಪ್ರವೀಣ್ ರೈ ಎಳ್ಳಿಯಾರು ಅಂಬ್ಳಮುಗರು ಬಂಟರ ಸಂಘದ ಅಧ್ಯಕ್ಷರು ಯೋಗೀಶ್ ಹೆಗಡೆ ಪಾವೂರು ಅಧ್ಯಕ್ಷರು ಪಾವೂರು ಬಂಟರ ಸಂಘ ಅಂಚನೆ ರವಿರಾಜ್ ಶೆಟ್ಟಿ ದೇರ್ಲಗಟ್ಟೆ ಬೆಳ್ಮಾ ಗ್ರಾಮದ ಸದಸ್ಯರು ಶೆಟ್ಟಿ ಭೂಮಿಕಾ ಶೆಟ್ಟಿ ಸಿಂಚನಾ ಬಿ ಶೆಟ್ಟಿ ಸಿ ಶೆಟ್ಟಿ ಕೊನಾಜ హే పట్టు చీరనే కట్టుకున్నా కట్టుకున్నలా కట్టుకున్నా టిక్కీ బొట్టే వెట్టుకున్నా వెట్టుకున్నలా వెట్టుకున్నా నడుముకు వడ్డాణం చుట్టుకున్నా చుట్టుకున్నలా చుట్టుకున్నా దిష్టి సుక్కనే దిద్దుకున్నా దిద్దుకున్నలా దిద్దుకున్నా తల్లి కూతురు వస్తావురో నువ్వు యాడంగ వస్తావురో చెయ్యి నీ చేతికిస్తాను రో అడుగు నీ అడుగులేస్తాను రో నేను మెచ్చి నన్నే మెచ్చేటోడా ఇట్టే వస్తారా నీ వెంట నీ బుల్లెట్ బండకి వచ్చే తప్ప గుడుగుడుగుడుగుడుగుడుగని అందాల దునియానే చూపి తప్ప చిక్కు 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 బుక్కని బుల్లెట్ బండకి వచ్చే తప్ప గుడుగుడుగుడుగుడుగని అందాల దునియానే చూపి తప్ప చిక్కు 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 బుక్కని అబ్బా కడుపు నిండిపోయింది బంగారం. బంటూ గానికి 22 బస్తిల మస్తు కట్అవుట్ బచ్చా గాన్ల బ్యాచ్ ఉండేది వచ్చినమంటే సుట్టు పిక్కే సాలక ఓ నైటు ఎక్కి డొక్కు బుల్లెట్ సందు సందుల మందు కోసం ఎతుకుతాంటే రూటు సిక్కు షీర
జడగట్టుకొని చెడు వీరు మెరిసినట్టు బొట్లంగట్టిన బిర్యానీకి బొట్టు బిల్ల పెట్టినట్టు బంగ్లా మీద నిలుసోనుందిరో ఓ సందమామ సుఖదాగక చక్కరొచ్చెరో శ్రీమందమ్మావ చిక్కలెక్క దుంకుతుంటెరో ఆ సందమావ చుక్కి జారి సిక్కుకుందిరో నా దిల్లుకు మావ రాములో రాముడా నన్నాగం చేసిందిరో రాములో రాముడా నా పానం చేసిందిరో రాములో రాముడా నన్నాగం చేసిందిరో రాములో రాముడా నా పానం చేసిందిరో ಶೆಟ್ಟಿ ಕೋಟೆಗಾರ ಗೊತ್ತು ಈರ್ ಮಲ್ಲಗದ್ದಿಗೆ ಬರಡು ಮುತ್ತು ಶೆಟ್ಟಿ ನಮ್ಮ ಹಿರಿಯರು ನಮ್ಮ ಮಾರ್ಗದರ್ಶಕರಾರು ಅಂಚನೆ ಮಸ್ತ್ ಹಿರಿಯರ ಅಂಡಲ ಇಳಿ ವಯಸ್ಸದ ಲೆಕ್ಕನೆ ಸದಾ ಹುರು ಪುಡುಪಿನಾರು ಮುತ್ತಕ್ಕೆ ಅವ್ರ ವೇದಿಕೆಗೆ ಬತ್ತನ ನಂಗೆ ಭಾರಿ ಖುಷಿ ಸರಿ ಬಂದುಲೆ ನನ್ನ ದುಂಬುಗು ಕಡೇತ ಕಾರ್ಯಕ್ರಮ ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ತುಳುನಾಡ ವೈಭವ ತಲಪಾಡಿ ಗ್ರಾಮದ ಪ್ರತಿಭೆಯಲ್ಲಿ ಹಿಡಿದ ತುಳುನಾಡ ವೈಭವ ಪಡ್ಡಾಯಿ ಕಡಲು ಮೂಡಾಯಿ ಗಡಿ ಮುಟ್ಟದ ನಾಡು ನಮ್ಮ ತುಳುನಾಡು ಪಚ್ಚೆ ಸುತ್ತೈತದ ಸಿರಿಸಿಂಗಾರಡು ಜನಪದ ಸಂಸ್ಕೃತಿದ ಪೊರ್ಲು ಪೊದಿಕೆದ ಸಿರಿಸಿಂಗಾರಡು ಉದಿತು ಬತ್ತಿಂಚಿನ ಬೊಳ್ಳೆದೆಂಚನೆ ಮಿಂಚಿಪಾರ ಒಂದು ಪುನ ನಾಡು ನಮ್ಮ ತುಳುನಾಡು ಬಾರಿ ಬಿರಾಗರ್ದು ಪುದರ್ಪೋಯಿನಂಚಿನ ಈ ಕ್ಷೇತ್ರಡು ಅನೇಕ ಆಚಾರ ವಿಚಾರಲು ಇಲ್ಲ ಮುಲ್ಪ ಯಕ್ಷಗಾನ ಭೂತಕೋಲ ಕಂಬುಲ ಕೆಡ್ವಾಸ ಪಿಲಿಗೊಬ್ಬು ಆಟಿದ ಆಚರಣೆ ಕೆಡ್ವಾಸ ದೇವರನ ಬಲಿ ಇಂಚಿನ ಅನೇಕ ವಿಚಾರಲು ಇತ್ತುಂಡು ಈ ನಾಡು ಕಾಂತಬಾರೆ ಬುಧಬಾರೆ ಕೋಟಿ ಚೆನ್ನಯೆ ಅಗೋಳಿ ಮಂಜನ್ನೆ ಮಾದಿರ ಪನ್ಪಿನ ಅನೇಕ ಕಾರಣಿಕದ ಪುರುಷರು ಪುಟ್ಟದು ಈ ಮಣ್ಣನ್ನು ಪುಣ್ಯ ಮಲ್ತೇರು ಪಾವನ ಮಲ್ತೇರು ಈ ನಾಡು ನಮ್ಮ ತುಳುನಾಡು ಪನ್ಪಿನವು ನಮ್ಮ ಪೆರ್ಮೆದ ವಿಚಾರ ಇತ್ತ ನಮ್ಮನ್ನು ಮಾತಿರಿಗ್ಲ ತುಳುನಾಡ ವೈಭವನು ತೋಚಾಯರ ಬರೊಂದುಲ್ಲೇರು ತಲಪಾಡಿ ಬಂಟರ ಸಂಗರ ಚೋಕುಲು ಜಾತಿ ನೀತಿಲ ಒಂಜೆ ಪರಪಿನತ್ತೆದು ಒಂಜೆ ಉಲಪಿ ಪುಲಲ ಒಂಜೆ ಜಾತಿ ನೀತಿಲ ಒಂಜೆ ಪರಪಿನತ್ತೆದು ಒಂಜೆ ಪನ್ಪಿ ಪಾತರ ಪುಸತು ಮಲೆನಾಡದ ಸೊತ್ತು ಬೊಳ್ಳಿ ತೋಟದ ಬೊಳ್ಳಿ ಕುರಲುಡಿ ಉಡೆಬಡು ಮುತ್ತು ಉದೆತ ಪುಡೆಟ್ ಪುಣಿತ ಬರಿಟ್ ಉದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಉದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಒಬೆಲೆ ಬೆಲೆ ಅಲೆಸ ಅಲೆಸ ಒಬೆಲೆ ಬೆಲೆ ಅಲೆಸ ಅಲೆಸ ಒಬೆಲೆ ಬೆಲೆ ಅಲೆಸ ಅಲೆಸ ಒಬೆಲೆ
ಕಂಡ ಕೋರುದಲ್ಪ ಕಾಪುದೀತೆರು ಬಾರಿ ಕಂಡ ಕೋರುದಲ್ಪ ಕಾಪುದೀತೆರು ತೋಡು ತೋಕೆ ಕೋಕೆದಲ್ಪ ಕೂರಿ ಕಟ್ಟದಿರು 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 ಒಬೆಲೆ ಬೆಲೆ ಅಲೆಸ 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 காலப்பாடு காலு ஓ பீல பத்து பாலு காலப்பாடு காಲು ಓ ಬೀಲ ಪತ್ತು ಬಾಲು ಗುಮ್ಮೆ ಗುರುವೆ ಪೋಂಟೆ ಬೊಮ್ಮೆಯ ಸೋಂಟೆ ಸುಬ್ಬಯೇ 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 ಓ ಬೇಲೆ ಓ ಬೇಲೆ ಓ ಬೆಲೆ ಬೆಲೆ ಪಯ್ಯು ಪಯ್ಯೂರ ಪದವುಟು ದನೆ ಮಾತಾಯೆ ಬಾರೋ ಪಯ್ಯೂರ ಪದವುಟು ಬೆಲ್ಲೋದಾಯೆ ಬಾರೋ ಓ ಬೇಲೆ ಓ ಬೇಲೆ ಓ ಬೆಲೆ ಬೆಲೆ ಪಯ್ಯು
ಮನ್ನಡು ದೈವ ದೇವೇರನ ಕಾಣಿಕದ ನಂಬಿಕೆದ ನೆಲೆಟ್ಟು ಲೋಕದ ಕಣ್ಣಂದೇ ಪುದರ್ ಪೋಯಿನವು ನಮ್ಮ ಪೆರ್ಮೆದ ತುಳುನಾಡು. ಈ ತುಳುನಾಡನ್ನು ಪರಶುರಾಮನ ಕ್ಷೇತ್ರದಲ್ಲ ಪುಗರುವೇರು. ಮುಲ್ಪ ತುಳುನಾಡಡು ನಮ್ಮ ಹಿರಿಯಕಲು ಕೊರ್ನಂಚಿನ ಆಚಾರ ವಿಚಾರಲು ಕಟ್ಟುಕಟ್ಟಲೆಲು ಹಿರಿಯಕಲು ಗುರ್ದು ಪೋಯಿನ ಸಂಪ್ರದಾಯಲು ನಮ್ಮೊಟ್ಟುಗುಲ್ಲ. ತುಳುವಪ್ಪೆನ ಜಕ್ಕೇಳ್ದು ಪುಟ್ಟದು ಬುಲೈನ ನಮ್ಮ ಆಚಾರ ವಿಚಾರನ್ನು ರೀತಿ ರಿವಾಜಲೇನು ಹಿರಿಯಕಲ ನಂಬಿಕೆನು ನಮ್ಮೊಟ್ಟುಗು ದೀವನುಡು ಅವೇನು ನಮ್ಮ ಏಪಲ ಮದ ಬೆರಬಲ್ಲಿ. ನನ್ನ ದುಂಬುದ ಪೀಳಿಗೆಗೂ ಈ ವಿಚಾರ ನಮ್ಮ ಕೊರಡು ಇತ್ತೆ. ನಮ್ಮ ತುಳುನಾಡದ ವಿಚಾರ ಐತ ಸಂಸ್ಕೃತಿ ಐತ ಇತಿಹಾಸನ ತೂವೆರ ಪೋಂಡ ಅವೇತೋ ವಿಚಾರಲು ಉಂಡ ಆಂಡ ಐನು ಮಾತ ಅಲ್ಪ ಸಮಯಡು ಪನಿಯರ ಸಾಧ್ಯಲ ಇಜ್ಜಿ ಆಂಡ ಐಟೊಂಜಿ ಕೆಲವು ಪೊರ್ಲ ಬಗೆತ ವಿಚಾರನು ನಮ್ಮ ದುಂಬುಗು ದೀನಂಚಿನ ನಮ್ಮ ತಲಪಾಡಿ ಬಂಟಸರಂಗದ ಪೂರಾ ಜನಕ್ಲೆಗ್ಲ ಉಡಲು ದಿಂಚಿನ ಸೊಲ್ಮೇರು. ಜೈ ತುಳುನಾಡು. ತಲಪಾಡಿ ಗ್ರಾಮದ ನಮ್ಮ ಜಿತೇಂದ್ರ ಶೆಟ್ರ್ ಈರ್ಲ ಒಂಜು ಮಲ್ಲಗದ್ದಿಗೆ ಬರಡು ಅಂಚನೆ ತಲಪಾಡಿ ಗ್ರಾಮದ ಪ್ರದೀಪ್ ಕಿಲ್ಲೆ ಈರು ನಮ್ಮ ಬಂಟರ ನಮ್ಮ ಅಧ್ಯಕ್ಷರನ್ನ ಒಟ್ಟುಗು ಬಂಟರ ಮಾತೃ ಸಂಘದ ವಸಂತ್ ಶೆಟ್ರ್ ಘನ ವೇದಿಕೆಗೆ ಬರಡು. ಮಾಜಿ ಪ್ರಧಾನ ಕಾರ್ಯದರ್ಶಿ ಲೈನೆಂಚಿನ ಶ್ರೀಯುತ ಪಟ್ಯಾರ ಮನೆ ಈರ್ಲ ಮಲ್ಲಗದ್ದಿಗೆ ಬಲೆ ಅಂಚನೆ ಭಾಗದ ಅಧ್ಯಕ್ಷರ ಶ್ರೀಮತಿ ಚಿತ್ರಾ ಜಿ ಅಡ್ಯಂತಯ್ಯ ಸಿರಿ ಮಹಿಳಾ ಒಕ್ಕೂಟದ ಅಧ್ಯಕ್ಷೆ